ಮೊರನೆ ಇಂಚಪ್ಪ ಗೊಂಜಿ ಸಾಧಾರಣ ಒಂಜಿ ತಿಂಗಳ ಒಂಜಿ 2-3 ವಾರದ ಗ್ಯಾಪುಡು ಬೆಂಗಳೂರು ಒಂಜಿ ಪೊರಂಜವು ಅನಾಥಾಶ್ರಮ ಒಂಜಿ ಕೊರಗತನಿಯನ್ನು ನಂಬುದು ನೇಮ ಮಲ್ಪೇರು ಯಾನ್ ಆ ಪೊರಂಜೋಗ ಕರೆ ಮಲ್ಪೆ ಆ ಕರೆ ಮಲ್ತಿನ ತಕ್ಷಣ ಆ ಪೊರಂಜೋ ಪನ್ಪುಂಡು ಎಂಕ್ ಇಲ್ಲಡಿ ಜಾಗಜ್ಜಿ ಯಾನ್ ಅನಾಥಾಶ್ರಮ ನಂಬುದೆ ಇರಗಿ ಒಂದು ಪ್ರೇರಣೆ ಏರನು ಯಾನು ಮಸ್ತ್ ನಾಟಕ ತುಪ್ಪೆ ಮಸ್ತ್ ಸಿನಿಮಾ ತುಪ್ಪೆ ಅಂಚದೆಂಕ್ ದೈವನು ನಂಬುಗ ಪಂದಂಡು ದೈವದ ಅನುಗ್ರಹ ಉಪ್ಪಂದೇನೆ ಅತನ ದೈವ ಒಂಜಿ ನುಡಿ ಕೊರಲ್ಲ ಯಾನು ಬರ್ಪೆ ನಿನ್ನ ಪಿರವಡು ಉಲ್ಲೆ ಪನ್ಪಿನ ಉವೇನ್ಲ ಗೆತನಂದೆ ಐತಾತಿಗೆ ಬೋದೊಂಜಿ ದೈವನು ಕೊಂದು ಒಂಜಿ ಅನಾಥಾಶ್ರಮ ನಂಬುದು ಐಕ್ ದೈವದ ಸೇವೆ ಮಲ್ಪಿರಂದಾಂಡ ನಮ್ಮ ತುಳುನಾಡು ಪನ್ಪ ಗಟ್ಟದ ಜತ್ ತುಳುನಾಡದ ಮಣ್ಣಿಗೆ ಬೈದಿನ ದೈವಗಳು ಗಟ್ಟ ಮಿತ್ತರಾಜ್ಯ ಬಂದು ಅಪ್ಪಗಾಂಡ ಇನಿತ ಕಾಲ ಕೊಟ್ಟುಡು ಈ ಸಿನಿಮಾ ಪುರ ಅತಿಯಾದ ಪೊಯ್ನೇರ್ದ ಹತ್ರ ಇನ್ನು ಗಟ್ಟದ ಮಿತ್ತಲ ಪೋರಸರು ಮಲ್ದ ಭೂತರು ಎಂಗಲಿಗೆ ಬೇಜಾರಪ್ಪಿನ ದೇಗ ಪನ್ನಾಗ ಅನುಕರಣೆ ಮಲ್ಪುನ ನಮ್ಮ ಸಂದೇಶನು ಕೊರಲಿ ಅನುಕರಣೆ ಮಲ್ತಿ ಬೆಟ್ಟಿಗಳು ಪಿದಾಯಿ ಪುಯಿ ಬೆಟ್ಟಿಗೆ ಒಂಜಿ ದಂಗ ಪೆಟ್ಟು ಬೂರ್ನು ಅವೇ ನೆನ್ಕೊಂಡು ವಿರೋಧ ಮಾಡ್ತಾರೆ. ನಮಸ್ಕಾರ ಏರ್ ಬಾತಿರಂದಲ್ಲ ಹಲೋ ನಮಸ್ಕಾರ. ಹಲೋ ನಮಸ್ತೆ ಬರ್ಲೆ. ನಮಸ್ತೆ ನಿತೇಶ್ ಬಂದು ಕಾರವಾರದ ಪಾತೆರ್ನು ಪಲ್ಲೆ ನಿತೇಶರೇ ಯಾವೇ ಹೆಂಗೈತ ಪರಮಾತ್ಮ ಬಂಜುರ್ಲಿ ಒಂಜಿ ನಾಟಕದೊಂಜಿ ಬಾರಿ ಒಂಜಿ ಪೊರ್ಲುಡು ನಡತೊಂದುಂಡು ಒಂದು ಎಂಕುಲು ಮುರಣಿ ಒಂಜಿ ರೀಸೆಂಟ್ ಆದ ಒಂಜಿ ಮುಲ್ಕಿಡ್ ತೂಯ ಬಾರಿ ಒಂಜಿ ಪೊರ್ಲುದ ನಾಟಕ ಪಂಡ ಒಂಜಿ ತುಂಬುದ ಒಂಜಿ ಇತಿಹಾಸ ಪಂಡ ಹಿಂಗೆಲ್ಲ ಆರಾಧ ದೈವರೇ ಪಂಜುರ್ಲಿ ಅಂಚ ಪಂಜುರ್ಲಿದ ಬಗೆಕಿನ ಒಂಜಿ ವಿಷಯ ಅಂದತೆ ಅಯ್ನ ಬಾರಿ ಪೊರ್ಲು ಮಲ್ತು ಪಂಡ ಇತ್ತದ ಯಂಗ್ ಜನರೇಷನ್ಗು ಆ ಟೈಪ್ ಬೋರ್ಡು ಆ ರೀತಿಡ್ ಬೋರ್ಡ್ ಅವೇನು ಬಾರಿ ಪೊರ್ಲು ಮಲ್ತು ಕೊಡ್ತೇವೆ ಅಂಚ ಆ ನಾಟಕದ ಪೂರಾ ತಂಡಗಳು ಏನು ಒಂಜಿ ಮಲ್ಲ ನಮಸ್ಕಾರ ಬಾರಿ ಪೊರ್ಲು ಮಲ್ತು ಒಂಜಿ ನಾಟಕನು ಮಲ್ತು ಕೊಡ್ತೇವೆ. ದಾದ ಪುದಾರ ಭಂಡಾರಿ ನಿತೇಶ್ ಪಂಡದು ನಿತೇಶರೇ ಅಂದು ಪಲ್ಲೆ ಸರ್ ದೈವಾರಾಧನೆನು ಒವೇ ಕಾರಣಗೂ ಕೊಡಿಯಡಿಟ್ಟು ಪ್ರದರ್ಶನ ಆಪಿರಕ ತೊಜ್ಪ ಬಂದೆ ದೈವದ ಕಥೆಯನ್ನು ಜನಗಳಿಗೆ ಎತ್ತವಲಿ ಪಣಪುನ ವ್ಯವಸ್ಥೆ ನೆಟ್ಟು ಇರೆಗೆ ಬೈದನಿಂದ ಆತಂಡ ಖಂಡಿತವಾದ್ಲ ದಯಪಂಡ ಯಾಲೊಂಜಿ ಯಂಗ್ ಜನರೇಷನ್ ಅದೇ ಉಲ್ಲೆ ಪಂಡ ಇತ್ತದ ಜನರೇಷನ್ ಗೆ ಎಂಚಬೋಡು ಆ ಸೆಟ್ಟಿಂಗ್ ಆವಾಡು ಆ ನಾಟಕ ಆವಾಡು ಬಟ್ ಇಪ್ಪಿಪ್ಪನ ಊಲ ನಾವಿತ್ತೆ ನಮ್ಮೊಂಜಿ ದೈವದ ಕೊಡಿಯಟ್ಟಿಡು ತೂಪಿನಂಚಿನ ದಾಲ ಇಜ್ಜೆ ಇಟ್ರು ಅವು ನಾಟಕ ಬಂತಿನವು ಅವೊಂಜಿ ಆಧಾರಿತ ಪಂಡ ಐತಾ ಪರಮಾತ್ಮ ಪಂಜುರ್ಲಿದ ನೈಜ ಕಥೆನೇ ಆಯ್ತುಂಡು ಅಂಚ ಅವೊಂಜಿ ಬಾರಿ ಒಂಜಿ ಖುಷಿತ್ತ ಒಂಜಿ ವಿಚಾರ ಒಂಜಿ ನಮ್ಮ ಒಂಜಿ ತುಳುನಾಡಿಗೆ ಒಂಜಿ ಮಲ್ಲ ಬಾರಿ ಒಂಜಿ ಪುರ್ಲದ ವಿಚಾರ ಪಂದೆ ಪನೋಲಿ ಅವೇನು ಸೊಲ್ಮೇಲೆ ಅಭಿಪ್ರಾಯ ನಾಗೇಶಣ್ಣ ದೈವಾರಾಧನೆದ ಒಂಜಿ ವಿಭಾಗವನ್ನು ಪ್ರದರ್ಶನ ಮಲ್ಪೊಡೊಂದಂಡ 100 ಸರ್ತಿ ಯೋಚನೆ ಮಲ್ಪಡಾಪು ತುಯ್ಯರಣಂಗೆ ಬಾರಿ ರಮ್ಯ ಅದು ತೋಚು ಯಾನಿತ್ತೆ ಒಂಜಿ ವಿಷಯ ನಮ್ಮ ಎದುರು ಪನಡಾಪು ಎತೋ ಜನ ಗೊತ್ತಂತೆ ಬಂಜಿದ ಬಡವುಗ ದಾದನ ಒಂಜಿ ಪ್ರಚಾರದ ಆಸೆಗ ಕೆಲವು ಜನ ಕುಲು ದೈವಾರಾಧನೆ ವಿಭಾಗನು ಕೊರಿಯರ ಪೋಪೇರು ನೈಟ್ ಮಸ್ತ್ ಜನ ಪೆಟ್ಟು ತಿಂತಿನಕ್ಲುಲ್ಲೇರು ಮಸ್ತ್ ಜನ ಪೆಟ್ಟು ತಿಂತಿನಕ್ಲುಲ್ಲೇರು ಇಂಚಿಪ್ಪದೊಂಜಿ ಚಲನಚಿತ್ರಗೂ ಪೊಂಜನ ಪಾರ್ದನ ಪಂಡದು ಬತ್ತದು ಎಂಡನೇ ಬಂತನು ಎಂಡವು ದಾಖಲೆಂಡು ಪಾತಿರ ದಿನ ರೆಕಾರ್ಡ್ ಉಂಡು ಎಂಡ ಅಂಡ ಇನ್ನು ನಮ್ಮ ಮಂತ್ ಇದಾಯಂಡ ಏಪಲ ಒಂದು ಆಪನು ಪಂಡದು ಯಾನು ಪಾರ್ದನ ಮಣದ ಬತ್ತೆ ಇಂಕೀತು ಕಾಸ್ತಿಕಂಡು ಪಂಡದು ನೇರು ತುಂಬರಿ ಏನು ಲೆತ್ತಿತ್ತೇರು ಇಂಜಪುರ ಪಾತಿರದು ಪಂಡದು ಒಂಜಿ ವಾರ ಒಡ್ಡ ಆರಿಜ್ಜೇರು ಒಂಜಿ ವಾರ ಒಡ್ಡ ಆರನ ಮರಣ ಆತನು ಅವು ಮರಣ ಎಂಚನೇ ಅವಡೆ ಅಂಡದುಲೆ ಸರಣಿ ಮರಣದ ಘಟನೆಯಲ್ಲಿ ನಮ್ಮ ತುಯ್ಯ ಪ್ರಸ್ತುತ ಸರಣಿ ಮರಣದ ಘಟನೆ ಐಕ್ ಒಂದೆಲ್ಲ ಸೇರ್ಪಡೆ ಉಂಡು ಯಾಂಪನ್ ಪುನೆ ನಮಗೆ ಎದುರು ಗೊತ್ತಾ ಒಂದು ಒಂಜತ್ತೊಂಜಿ ರೀತಿಯ ಪೆಟ್ಟು ಬೂರುಂಡೆ ಪೆಟ್ಟು ಬೂರುಂಡೆ ಅವದಾಯಗೆಂಡ ಕರ್ತಲೆದ ಬಾಯಿಡು ನಡತೆನಲ್ಕ ದೈವಾರಾಧನದ ವಿಭಾಗನು ನಮ್ಮನ್ನ ಆಳತೆ ಸರಿ ತೂವಂದೆ ನಡಪನು ಕರ್ತಲೆದ ಬಾಯಿಡು ನಡತನಲ್ಲ ಕಾರು ಭಾಗ ಆಪುಂಡೆ ಇತ್ತೆ ಗೊತ್ತಾವು ನಡಪನ ಗೊತ್ತಾವು ಅವಳು ಬಂದು ನೆತ್ತರಿ ಜಪ್ಪನಾಗನೇ ಗೊತ್ತಾ ನಾ ಎಣ್ಣಗಾರಿಗೆ ಗಾಯಾತನ ಐಕ್ ಇಂಚಿತ್ತಿನ ಒಂಜಿ ಸಂಕೀರ್ಣ ಪರಿಸ್ಥಿತಿನು ನಿಕುಲು ನಿಭಾಯಿಸೊಂದು ಪೋನಾಗ ನಿಕ್ಲಿಗೆ ಸಮಸ್ಯೆ ಬತ್ತಿಜ ನಾಟಕದ ಬಗ್ಗೆ ಸುಮಾರು 2 ವರ್ಷ ಬಗ್ಗೆ ಅಧ್ಯಯನ ಮಾಡಿದ ಒಂದೇ ದಿನದಲ್ಲೇ ನಾಟಕ ಒಂದು ತಿಂಗಳ ನಾಟಕ ಹತ್ತನತ್ತೊಂದು 2023 ಬಗ್ಗೆ ಭಾರಿ ಒಂದು ಜಿಂಜ ವಿದ್ವಾಂಸರ ದೈವಾರದ ಕೆಡ ಜಿಂಜ ತಿರಿನ ಕಡ ತಿರಿಯೋಲ್ಲ ಅದಕ್ಕೆ ಕೆಲವರು ಬಂದಿದೆ ಈ ದೈವಾರದಿಂದ ಮಲ್ಪರ ಬಲ್ಲಿ ಇರು ಪನ್ಲೆಕ್ಕನೆ ಹೆಂಚಿನ ಚಲನಚಿತ್ರ ಬರ್ತದೆ
అని ఎంగల ఉద్దేశం ఏమండి ఎంగల మూల ఉద్దేశం ఏమంటే ಹೊಸ ಜನ್ರೇಷನ್ಗೆ ಇತ್ತ ನಮ್ಮ ಇಲ್ಲಾಡ ಮಂಚ ಉಂಡು ದೈವದ ಮುಖಮೂರ್ತಿ ಉಂಡು ವರ್ಷಗೊರ ಅಗೆಲಾಪುಂಡು ಆಯ್ಕೆ ಬರೋದು ತಂಬಿಲಾಪುಂಡು ಆತ ಬುಡ್ಡ ಹೊಸ ಜನ ದಾದಾಗ ಗೊತ್ತು ಎಂಗ್ಳು ಕೈ ಮುಗ್ಗಿಯ ಅವ್ರು ಪೂಕೋರಿಯರು ಕೋರಿದಿಂದ ಬತ್ತ ಆತಕ್ಕೆ ಸೀಮಿತ ಏನಂಚ ಹೊಸ ಜನ್ರೇಷನ್ ಬರೋದು ಪುನಗ ಆಗಲೇ ಕತೆ ಗೊತ್ತವ್ರು ಮೊನ್ನೆ ದೈವರದೇ ಮಲ್ಕೊಂಡ ದೈವದ ನಾಟಕ ಮಲ್ಕೊಂಡ ಕೋಲ ಮಲ್ತೆ ಅವ್ರಿಂದ ಅಲ್ಲಿ ಎಂಗಲ ಅಭಿಪ್ರಾಯ ಬರ್ತದೆ ಮಾತಾಡ ಸೇರಿನಾಗ ಅವನು ಎಡ್ಡೆ ರೀತಿ ಮಂಡಿಸೋಡು ಪುರಾಣ ಕಥೆಗೆ ಏನು ಉಂಡ ಇದು ಆಧಾರ ಉಂಡ ಪಾರ್ದನ ಇಂಚ ಆಧಾರ ಲಿಂಕ್ ಉಂಟು ಅಂಡ ತನ್ನ ಕೋಲದ ಕೊಡಿಯಡಿಗೆ ಪೋಪ ಇದು ನೇಮದ ಕೊಡಿಯಡಿಗೆ ಪೋಪ ಅಲ್ಪ ನಮಗೆ ಪಾರ್ದನಕ್ಕೆ ಏನೋ ತಾಳ್ಮೆ ಅಪ್ಪು ನಂಗೆ ಕೊಂಚ ಆತ ಫೋನ್ ಬರ್ಪುನ ಇದು ಏರಲ್ಲಿ ಎಪ್ಪುನ ಇದು ಅಕ್ಕನ ಶಬ್ದದ ಅಕ್ಕನು ಪಾರ್ದನ ಭಯ ಭಕ್ತಿ ಪಣದಿತ್ತಿರಲ್ಲ ನಮಗೆ ಏನು ಅಂಚ ತಾಳ್ಮೆ ನಮ್ಮ ಪೂಜಿ ಅದಕ್ಕೆ ಕತೆ ಎಂಚ ತಿರಿವು ಈ ನಾಟಕ ರೂಪಣ ತೀರಿನ ಅವು ಜನಗಳ ಎಡ್ಡೆ ಮುಟ್ಟು ಮಲ್ಪನ ಯೋಚನೆ ಇಡು ಜಿಂಜ ಯೋಚನೆ ಮಾಡ್ತಾ ಇದ್ದ ಬಗ್ಗೆ 2 ವರ್ಷ ಬಗ್ಗೆ ಚರ್ಚೆ ಮಲ್ತು ಭಾರಿ ಅಖೇರಿಗೆ ಒಂದು ಇಂಚ ತೀರ್ಮಾನ ಇಂಚ ಮಲ್ಪುಗಂತ ಆಯ್ಬಕ್ಕಲೆಂಗರು ಜಿಂಜ ವಿದ್ವಾಂಸ ಬಣ್ಣಂಜ ಬಾಬು ನಂಚಿನಗಲ ಅದಪ್ಪು ಬೆತೆ ಬೆತೆ ಹಿರಿಯನಗಲ ದೇವರದಕ್ಕಿನಗಲ ಅದಪ್ಪು ಅಕಲ ಮಾತ್ರ ಚರ್ಚೆ ಮಲ್ತ ಅಕಲ ಬಂದ ಇದು ನಂಜೆ ಬಾಬುವಿನ ಬಂತಿರು ಪಂಜುರ್ಲಿ ಕತೆ ಮಲ್ಪ ಜಾಗ್ರತೆ ಮಲ್ಪಡು ಇರ್ಪನ್ಲೆಕ್ಕ ನಂಚನೆ ಬರ್ತದೆ ತನ್ನಲ್ಲ ಎಂಗಲೋ ನಿಂಗೆ ಭಕ್ತಿದು ದಾದ ಎಂಗಲ ಹಾಂ ಎಂಗಲ ಪ್ರದರ್ಶನ ಹತ್ತು ಒಂದು ದೈವದ ಕತೆ ದುಮ್ಮದ ಪೀಳಿಗೆ ಗೊತ್ತಾವಡು ದಂಡ ಬರೀ ಮನೆ ಮಂಚ ಮುಚ್ಚು ಅಂಚ ಇರೋರು ಯಾಪಲ ಕತೆ ಮಲ್ಪಡ ಪುಚ್ಚದ ಕತೆ ದಯಾಗ ಒಂದು ಅಗೆಲ್ ಬರಸ ಪುಚ್ಚಗೆ ಕುತ್ತಾಟ ಮಾಡುವಂತೀನಿ ಮತ್ತೆ ಅಂಚಿನ ಕತೆ ಆರ ಬಲ್ಲಿ ಜೋಗಲಿಗೆ ನನಗೆ ನೆಕ್ಸ್ಟ್ ಕೈ ಮುಗಿದಾಗಲು ಎನ್ನ ಪಂಜುಲಿ ಎನ್ನ ಮಿನ್ನ ತಮ್ಮ ಎನ್ನಕ್ಕೆ ತಮ್ಮಲಾದಿಪ್ಪು ಪಂಜುಲಿನ ಕತೆ ಹೆಂಗೆ ಗೊತ್ತು ಬಂದ್ಬಿಟ್ಟು ಧೈರ್ಯ ಜೋಗಲಿ ಬರೋಡು ಅನ್ನೋ ಉದ್ದೇಶದಿಂದ ನಾಟಕ ಬಂದ ಐಟಿಗಳು ಯಶಸ್ವಿ ಆತಂದು ಬಂದ್ಬಿಟ್ಟು ನಂಬಿಕೆ ಎಂಗಲೇ ಉಂಟು ಪರಿಪೂರ್ಣತೆ ಪಂಜುಲಿ ಆಶಯ ದಯ ಎಂಗಲ ಉಂಡು ಬಂದ್ಬಿಟ್ಟು ನಂಬಲಿಕ್ಕೆ ಉಂಟು. ಕಾರ್ತಿಕ್ ಸರ್ ಈರೋಜು ಯೋಚನೆ ಮಲ್ಪಡು ನಮ್ಮ ಇತ್ತೆ ದೈವಾರಾಧನೆ ವಿಭಾಗ ಇತ್ತೆ ಯುವ ಜನತೆ ನೆತ್ತ ಬಗ್ಗೆ ಮಸ್ತ್ ಮಾಹಿತಿ ನಂಗೆ ಕೊರಡು ಬಣಪನಂಚಿತ್ತನ ಅಂಗು ತೊಡು ನಂಗೆ ಮಸ್ತ್ ಇಪ್ಪುಂಡು ಆ ಪ್ರಶ್ನೆ ಬೇತೆ ಆಂಡ ಈ ದೈವಾರಾಧನದ ವಿಭಾಗದ ಒಂಜಿ ಐಟ್ಲ ಪ್ರಧಾನವಾಯಿನಂಚಿತ್ತನ ಪಂಜುರ್ಲಿ ಪಾತ್ರ ಮಲ್ತನಾರಿ ಪಂಜುರ್ಲಿ ಪಾತ್ರ ಮಲ್ತನಾರಿ ಆ ಪಾತ್ರ ಮಲ್ಪುನಾಗ ಪಂಡ ಕೋಲದ ಪಾತ್ರ ಇರ್ ಪಂಜುರ್ಲಿನ ಪಾತ್ರ ಮಲ್ತಾರೆ ಇರ್ನ ಅನುಭವದಾದ ಎನ್ನ ಐತ ವಿಷಯ ಪನ್ಕೊಂಡು ಸರ್ ಯಾನ್ ಆ ನಾಟಕ ಶುರುವಾಯಿ ಹಿಡ್ದಲ್ಲ ಯಾನ್ ಮಾತಾಡಲ್ಲ ಪನ್ನೊಂದು ಬರ್ಪಿನಿ ಎನ್ನ ಪಾತ್ರ ಪಂಜಿ ಎನ್ನ ಪಾತ್ರ ಪಂಜಿ ಅಂತಂದೆ ಉಯ್ದ 50 ಯಾನ್ ಪಾಡೊಂದು ಪುನಃ ಪಂಜಿದ ಪಾತ್ರ ಯಾನ್ ದೆತ್ತೊಂದಿಲ್ಲವೇ ನಂಚನೆ ಸರ್ ದಯಪನ್ನಗ ಸಾಧ್ಯ ಐತಿ ಸರ್ ಮೇರೆ ಪನ್ನಿಲ್ಲಕ ಅವು ಏರು ಪಾಡೋಡು ಅವು ಅಕುಲೆ ಪಾಡೋಡು ಅದು ಯಾನ್ ಎಂಕಲ್ ನಾಗೇಶನ ಪೂರ ಡಿಸೈಡ್ ಆದ ಅವು ಪ್ರಾಣಿದ ಪಾತ್ರ ಅಂದ ಮಲ್ಪ ಪ್ರಾಣಿದ ಲಕ ನಮ್ಮ ಒಂಜಿ ದೈವನ್ ನಮ್ಮ ತೋಜಾಗ ಅಂದ ಆನಗ ಐಕ್ ಯಾನ್ ಒಪ್ಪಿಯ ಸರ್ ಆಯ್ ಬೊಕ್ಕ ಎಂಚ ಅವು ಪೋಂದು ಪನ್ನಗ ಎಂಕಲ ಕೆಲವರ ಆಲೋಚನೆಗೆ ಮೀರಿದ ಅವು ಪೋದು ಪೋಡು ದಯಪನ್ನಗ ಎಂಕಲ ಅಕ್ಷಯ್ ಬಂದು ಎಂಕಲ ನಾಟಕದ ತಂಡಡುಲೇರು ಅಂಚನೆ ನಮ್ಮ ದಿನೇಶ್ ಮಾಸ್ಟರ್ ಪ್ರಭಾಕ ದಿನೇಶ್ ಮಾಸ್ಟರ್ ಮಗೆ ಅಖಿಲ್ ಮೊಕ್ಕಲ ಪೂರ ಒಂಜಿ ಮಂಡೆ ಖರ್ಚಿಡು ಮೊಕ್ಕಲು ಇಂಚಿನ ಒಂಜಿ ಪ್ಲಾನ್ ಮಲ್ತೇರು ಪನ್ನಗ ಬಾರಿ ಪೊರ್ಲುಡು ಆ ಒಂಜಿ ಪಂಜಿನ ತೋಜಾಗ ನಮ್ಮ ಪಂಜಿನ ತೋಜಾಗ ಜನಕಲಿಗೆ ಮಾತೆರೆಗ್ಲ ಭಯ ಭಕ್ತಿ ಪುಟ್ಟೋಡು ಅವು ಎತ್ತೋಡು ಅತ್ತಂದೆ ಅವಳು ಓಲ್ಲ ದೈವದ ಆರಾಧನೆಗೆ ಚ್ಯುತಿ ಬರ್ರೆ ಬಲ್ಲಿಂದ ಮಸ್ತ್ ವರ್ಕ್ ಮಲ್ದಿರ್ ಸರ್ ಅಂಚನೆ 2 ವರ್ಷ ನಾಗೇಶಂಡ ಪಂಡಿರ್ ಆ ನಾಟಕಗೋಸ್ಕರ ಬೆಂತ ಅಂದ್ ಅಂಚನೆ ಒಂಜಿ ಎನ್ನ ಪ್ರಕಾರ ಒಂಜಿ 5 ಸರ್ತಿ ರೀ ರೆಕಾರ್ಡ್ಲ ಮಲ್ತುಪ್ಪೇರು ಮಸ್ತ್ ಜನಗ ತೋಜಾದು ಐಟ್ ತಪ್ಪುಲೆ ನಾಡಾದು ಎಂಗುಲೆ ತಪ್ಪಿತನ ಪಲ್ಲೆ ಎಂಗ್ಲೆಗೆ ಎಂಗುಲ್ ಚೇಂಜ್ ಮಲ್ಪೇರ್ ತಯಾರುಲ್ಲ ಒಂಜಿ 5 ಸರ್ತಿ ಎಂಗುಲ ಆ ಕಥೆನ ಕೂಡ ಅವೇನು ಗಿತ್ತು ಕಟ್ಟದಿನ ಉಂಡು ಸೊ ಅಂಚ ಆತು ವರ್ಕ್ ಮಲ್ತಿರಿಡ್ದ ಹತ್ರ ಎಂಗುಲ ಆ ಕತೆ ಮಿತ್ತು ಬುರುಡು ಅಂಚನೆ ಆ ದೈವದ ಪಾತ್ರ ಪಾಡ್ನಾಗ ಸರ್ ಆ ದೈವದ ಒಂದಿಟ್ಟು ಪಂಜಿದ ಪಾತ್ರನಿ ಯಾನ್ ನಿಭಾಯಿಸಿನಾಗ ಎಂಕ್ ಯಾನ್ ಆ ದಿನದ ಮಟ್ಟಿಗೆ ಯಾನ್ ವೆಜ್ಜಿಡ್ ಎನ್ನ ಇಷ್ಟಗಾತ್ರ ಮಾತ್ರ ಏನು ಪತ್ವೆ ದೈವನಾಗ ಎಂಕ್ ಒವೇ ರೀತಿದ ಕಷ್ಟಲ್ ಬರ್ರವಲ್ಲಿ ಅಂದು ಎನ್ನ ಇಲ್ಲದ ಎನ್ನ ಕುಟುಂಬದ ದೈವಗಳ ಕೈ ಮುಗಿವೆ ಅಂಚನೆ ಯಾನ್ ನಂಬುದಿನ ಮಾತ ದೈವಗಳ ಕೈ ಮುಗಿದು ಹೊರ ಜಪ್ವೆ ದಯಪನಗೆ ಎಂಕಲ ಶ್ರದ್ಧೆ ಬೋಡು ಆ ಪಾತ್ರ ಮಲ್ತಾಯಕ ನಂಗೆ ಐತ ಬಗ್ಗೆ ಆತ ಗೊತ್ತು ಪಂದೇಪನಾಗ ನಮ್ಮ ಐಕೆ ಶ್ರದ್ಧೆ ದಿವೋಡು ಪನ್ಪಿನ ಉದ್ದೇಶಕ್ಕೆ ಮಾತ್ರ ಪಂಜಿದ ಆ ಪಾತ್ರ ಮಲ್ಪುನಾಗ ಐಕೆ ಬೋಡಾಪನಂಚೆತ್ತನ ಸಲಕರಣೆ ಮುಖವಾಡ ಆದಿಪ್ಪು ಶರೀರೋಗ ಬಾಡ್ನ ಸುತ್ತಲ ಆದಿಪ್ಪು ಅವು ಆತು ಸಮಯದೇ ತೊಂಡು ಆತು ಸಮಯದ ಏನು ಪತ್ತೊಂದು ಮಲ್ಪೇರೆ ಬಾರಿ ಕಷ್ಟ ರಿಯಲಿ
ಪಂಡ ಇರೆಗ್ ಪನ್ಪುಲೆಕ್ಕ ಅವು ಇರೆಗ್ ಕಾಟನ್ ಹತ್ತಿಪ್ಪುನ ಸತ್ತಲು ಸಂಪು ಗೊರಪುನವತ್ತು ಅವು ಬೆಚ್ಚ ಗೊರಪುನ ಅವೇನಿರೆಗ್ ಸುರುಡ್ದ ಅಕೇರಿ ವರೆ ಮುಟ್ಟ ಕೊನ್ನಾಗ ಈ ಲೈಟ್ದ ಒಂದು ವ್ಯವಸ್ಥೆಗೆ ಇರ್ನ ಅನುಭವ ಎಂಚಾಯ್ತು ನಿಜವಾದ ಪನ್ನಗ ಸರ್ ಯಾನ್ ರಡ್ಡರ ಗಂಟೆದ ನಾಟಕಡು ಒಂಜರ ಗಂಟೆ ಯಾನ್ ಪ್ರದರ್ಶನ ಮಲ್ಪರ್ತಿಕೊಂಡು ಸ್ಟೇಜ್ ಒಂಜರ ಗಂಟೆ ಪ್ರದರ್ಶನ ಮಲ್ಪರ್ತಿಕೊಂಡು ಎನ್ನ ಒಂಜಿ ಉದ್ದೇಶ ಇಂಕ್ ಅವನು ಬೇಗ ಪಾಡಿಯಡ ಇಂಕ ಬಚ್ಚುಂಡು ಬಂದು ಒಂಜಿ ಉದ್ದೇಶ ಅಂಡ್ ಯಾನು ಬೇಗ ಪಾಡಿಯಡ ನನೊಂಜಿ 4 ಜನ ಬರ್ತದೆ ಇಂಕೊಂಜಿ ಫೋಟೋ ತೆತ್ತದು ಫೋಟೋ ತೆಪ್ಪೆರಗೊಂಡು ಇಂಕ್ ಸ್ಟೇಟಸ್ ಪಾಡ್ರೊಂಡು ಪನ್ಪಿನ ಕಾರಣಕ್ಕೆ ಯಾ ನಾಟಕ ಶುರುವಾದ ಅರ್ಧ ಮುಕ್ಕಾಲು ಗಂಟೆ ಅಂಡಲ್ಲ ಅವೇನು ಪಾಡುದಿ ಕಡೇತ ಪೊರ್ತುಗ ಅವೇನು ಪಾಡ್ದು ಏನು ಬೋಪೆ ಸರ್ ಯಾನು ನಾಟಕ ಶುರು ಆಪಿನಿಟ್ಟಲ್ಲ ಇಂಕ್ ಪನಗ ಆ ಒಂಜಿ ಶ್ರದ್ಧಾ ಭಕ್ತಿಡೆ ಇತ್ತದು ಹೋಪಿನಿಡ್ದಾತ್ರ ದೇವರ ದಯಟ್ ದೈವದ ದಯಟ್ ಇನಿ ಮುಟ್ಟ ಅಂಚಿನದಾಲ ಇಂಕ ತೊಂದರೆ ಆತಜಿ ಕಡೆ ಕಾನಗ ಬಚ್ಚಿದೆ ಸರಿ ಆಂಡ ಇಂಕೊಂಜಿ ತೃಪ್ತಿ ಉಂಡು ದಯಪನಗ ನಾಟಕ ತುಯಿನಕಲು ಇರ್ನ ಶೋಕಾತಲು ಪನ್ಪಿನ ಬದಲು ನಾಟಕದ ಒಂಜಿ ತಿರ್ಲಿ ಎಂಕ್ಲೆಗೆ ತೆರಿಪಾಯರು ಅವಟ್ಟು ಎಡ್ಡೆ ಒಂಜಿ ಸತ್ಯತೆ ಇತ್ತಲು ಒವೇ ರೀತಿದ ಚ್ಯುತಿ ಬತ್ತಜಿ ಪನ್ಪಿನವು ಎಂಕ ಮಸ್ತ್ ಖುಷಿ ಕೊಡ್ತು ಯಾನ ಪಾತ್ರ ಎಡ್ಡೆ ಮಲ್ದೆ ಪನ್ಪಿನ ಇರ್ತಲ್ಲ ಶ್ರೀಧರಣ್ಣ ದೈವಾರಾಧನೆದ ಬಗೆಟ್ ಇತ್ತೆ ಪರಮಾತ್ಮೆ ಪಂಜುರ್ಲಿ ನಾಟಕ ತುಯ್ಯರೆ ಈರು ಸಮಾಜ ಈ ಬಗೆಟ್ ಕೊರ್ಪು ನಂಚಿತ್ತಿನ ಸಂದೇಶದ ವಾರೀತಿ ನನ್ನ ಇತ್ತ ದೈವಾರಾಧನೆದ ಕತೆ ತೆರಿಪವಡು ಯಕ್ಷಗಾನಡು ಐಟ್ ನೆಟ್ಟು ಪುರ ಬರ್ಪುನ ವಿಷಯಲಿಡೆ ದೈವದ ಕತೆ ಅಂತೂ ಜನಗಳಿಗೆ ತೆರೆಯೋಡೆ ಖಂಡಿತ ದೈವಾರಾಧನೆ ದೈವದ ಕತೆಗಳು ಗೊತ್ತಾವು ಖಂಡಿತ ಗೊತ್ತಾವು ಇತ್ತು ಯಕ್ಷಗಾನ ತಾಳಮದ್ದಳದ ಮುಖೇನ ತೆರಿಪವರೆ ಧರ್ಮಸ್ಥಳ ಕ್ಷೇತ್ರ ಮಹಾತ್ಮೆಡೆ ಮಾತ ಸತ್ಯುಳ್ಳ ಬಗೆಟ್ ತೆರಿಪವರೆ ಇಂಚ ತೆರಿಪನಾಗ ದೈವಾರಾಧನ ರಕ್ಷಣಾ ನಿಕಲ್ನ ವೇದಿಕೆ ನೆತ್ತ ಮುಖೇನ ವಾರೀತಿ ತೆರಿಪವಡು ನೆತ್ತ ಬಗೆಡ್ತಾದ ವಾರೀತಿ ತೆರಿಪವಡು ನಿಕಲ್ನ ಎಂತ ಅಂತೂ ತೆರಿಪವಡು ತೆರಿಪವರೆ ಬಲ್ಲಿಂದ ಮಂಡ್ರೆ ಆಪುಚಿ ತೆರಿಪವಡು ಅಂದ ವಾರೀತಿ ತೆರಿಪವಡು ತುನ್ನಾರ್ದ ದೈವಾರದ ಸಂರಕ್ಷಣೆ ವೇದಿಕೆ ಎಂಕಲ ಸಂಘಟದ ಉದ್ದೇಶದ ಪಂಡ ಅವು ಯಾನ ಕಡೆ ಬಲ್ಲಾಕನ ದೈವದ ಕಥೆಯನ್ನು ತೂಪಾರ ಬಲ್ಲಿ ಪಂದೆಂಕಲ್ನ ವಿರೋಧ ಇಜ್ಜಿ ಅಂಡ ತೂಪವನ ರೀತಿ ತುಪ್ಪನೆ ಅಂಡ ಕೆಲವೊಂಜಿ ಜಾಗಾಡು ಒಂಜಿ ಯಕ್ಷಗಾನೋಡು ಒಂಜಿ ದೈವನಿಗೆ ತಂದು ಐತೊಟ್ಟು ಒಂಜಿ ಆಸೆಗಾರೆ ಬರ್ತದೆ ಇಂಚಿಡೊಂಜಿ ಯಕ್ಷಗಾನ ಕುಣಿಕ್ಯಾಪಿನ ಸಂದರ್ಭ ಆಸೆಗಾರೆ ಬರ್ತದೆ ಐತೊಟ್ಟು ಒಂಜಿ ದೈವದೊಟ್ಟಿಗೆ ಬೇತೆ ಬೇತದಿ ಕಾಮಿಡದೊಟ್ಟಿಗೆ ಇಟ್ಟು ಕೆಲವೊಂಜಿ ಬುರ್ಚಾಂಜಿನ ಪದಕುಲ್ಲ ಪಾತೆರ ಸುರುಮಲ್ದೆ ಇರುತ್ತೆ ಕೆಲವರು ಹೆಚ್ಚಿನ ಉಂಡು ಅದು ನಮ್ಮ ದಾಖಲಾತಿಲ್ಲ ಉಂಡು ಅಪಗಾಂಡ ದೈವ ಪನ್ಪಿನ ವಸ್ತುದೊಟ್ಟುಗ ಈ ಕೆಟ್ಟ ಪದಕಲೇನು ಬಲಕೆ ಮಲ್ಪಲೆ ಅಥವಾ ನಾಟಕ ಆಡತನ ಸೀನ್ ಕಾಮಿಡಿ ಸೀನ್ ಆ ರೀತಿ ಕನ್ಪೇರು ಅವೇ ನಿಮ್ಗಳು ಖಂಡಿತವಾದ ವಿರೋಧ ಮಲ್ಪುವಾನೆ ಅವಕ್ಕೆ ಕೂಡ ರಡ್ಡು ಪಾತೆರೆ